ಅಕ್ಕಸೊದ ಜಾಲಡು ಮೆನ್ಕುನ ಬೊಳ್ಳಿ ಸಾರ ಸಾರ ಉಡಲ್ನು ಪಾತೆರ್ಪಾವೊಂದು ಪೋಪುಂಡುಗೆ. ಕವಿ ಕಲ್ಪನೆದ ಬರವುಗು ಅಚ್ಚರೊದ ಅಚ್ಚಿಯಾಪುಂಡುಗೆ. ಸತ್ತಿಗೆ ದಾತ್ ಪೊರ್ಲು ಪಣವುದಾತ್ ಉರುಂಟು ತಿರ್ತ ತುಳು ರಾಜ್ಯ ಅವು ಏತ್ ಪೊರ್ಲು ಇಂಚ ಪಾಡ್ದನದ ನುಡಿಕಟ್ಟಡು ತುಳು ರಾಜ್ಯದ ಗುಡಿಗುಂಡ ಮೆನ್ಕಿನ ಪೊರ್ಲೇ ಬೇತೆ. ಯಾನಿನಿ ತುಳು ಬಾಸೆದ ಗತ್ತುದ ಕತೆಕ್ ಮಾತ್ರ ಸ್ವರ ಆಪುಜಿ. ಈ ಮನ್ನಡು ಬುಲೆವುಂದುಪ್ಪಿ ಬಿರ್ಸೆರೆ ಬಲಕೆನು ಉಲ ಅಂಗನೊರ್ದು ಲೋಕದ ಜಾಲಗ್ ಪಟ್ಟೊಡನ್ಪಿ ದಿಟ್ಟಿಡು ಪೊಸ ಒಕ್ಕೆಲಾದ್ ಟೀಮ್ ಜೇನುಗೂಡುದ ಪೊಸ ಪರ್ಬದ ಜಾಲು ಬಿರ್ಸೆರೆ ಗೊಂಜಿ ಅರಸೊತ್ತಿಗೆದ ಗದ್ದಿಗೆ ಲೇಸುದ ಕಡೀರ ಎಸಲ್ದ ಬಲಕೆದ ಕತೆಗ್ ಸ್ವರಸಿಂಗಾರೊದ ಪೂಪುರ್ಪ ಪಾರ ಒಂದುಲ್ಲೆ. ಕಡೀರ ಎಸಲ್ದ ನುಡಿ ಬರವುಗು ಬಲಕೆದ ಸ್ವರ ಆಯಿನ ಇನಿತ ಪೊಣ್ಣ ಕುರಲ್ ತ್ರೀಕ್ಷಾ ಮಡ್ಯಾರ್. ಪುದರಿಕೆನ್ನಗನೆ ಅಭಿಮಾನಿಲೆ ಸಾಲು ಕೇನು ಕೆಬಿತ ಜಾಲಡು ಒಂದು ತುಳುವಪ್ಪೆನ ಮಗಲು ದೇಬೆರೆ ಕಿನ್ನಿದ ಮುತ್ತುದ ಪರೆಲು ಪನ್ಪಿ ಲೆಪ್ಪು ಮಾತೆರೆಗೇನೊಡು ಪಾತೆರದ ಪನಿ ಕೊಡ್ಪುಂಡು ಅಂದು ತ್ರೀಕ್ಷಾ ಮಡ್ಯಾರ್ ಪದ ಪನ್ಪಿ ಅದೆಟಿನಿ ಲೋಕೊಗೊಂಜಿ ಎಡ್ಡೆ ಬಿದೆ ಆದು ಸೊರತ ಪುದೆ ಆಯಿನಾರು. ಮೋನಪ್ಪ ಪೂಜಾರಿ ಬೊಕ್ಕ ಸುಮಿತ್ರಾ ಮುಕ್ಲೆನ ಸಂಸಾರದ ನಿರೆಲ್ಡು ಪೊಣ್ಣ ಕುರಲಾದ ತುಲುವ ಮಣ್ಣದ ಕೋಟೆಕ್ಕಾರ ಗ್ರಾಮದ ಮಡ್ಯಾರ್ಡು ಪುಟ್ಟಿನಾರೆ ತ್ರೀಕ್ಷಾ. ಅಪ್ಪೆ ಅಮ್ಮೇರ್ನ ಇರ್ವೆರು ಜೋಕ್ಲೆನೆಟ್ ಮೆಗ್ಯಗ್ ಮೋಕ್ಯದ ಪಲಿಯಾದು ಅಪ್ಪೆ ಅಮ್ಮೆರೆಗ್ ಕೊಂಡಾಟದ ಮಗಲಾದು ಮೋಕ್ಯದ ತೆಲಿಗಂಜಿ ಉನ್ಪಾಯಿ ಜೋಕ್ಯದ ಬಾಲೆನೆ ತ್ರೀಕ್ಷಾ. ಅಮ್ಮೇರು ಬದುಕದ ಜಲ್ಲ ಒಚ್ಚೆರೆ ಗಾಡಿ ಬುಡ್ಪುನ ಬೇಲೆಡು ಬೆಗೆರು ಜಪುಡಾಯಿರಂಡ ಅಪ್ಪೆ ಅರೆಗೊಂತೆ ತಾಂಗು ಕೊರಿಯರೆ ಬೀಡಿದ ಸೂಪುನು ಜಕ್ಕೆಲ್ಡು ದಿಯೇರ್ಗೆ. ಈ ಮೋಕ್ಯದ ಇಲ್ಲದುಲೈ ಪಣವು ಪದ್ದೇಗ್ ಬಡಪತ್ತು ಇತ್ತಂಡಲ ತೆಲಿಕೆ ನಲಿಕೆ ಮೋಕೆಡು ಅವು ಸಿರಿಪತ್ತುದ ತುಪ್ಪೆ ಆದಿತ್ತಂಡು. ಬರವುದ ಪಜ್ಜೆಡು ಮೇರು ಸುರುಕಾದು ಸ್ಟೆಲ್ಲಾ ಮೇರಿಸ್ ಪ್ರೈಮರಿ ಶಾಲೆ ಬೀರಿ, ದುಂಬಗ್ Anandashrama high school Someshwara, women's PU college Balmath, ಅಂಚನೆ ಐರ್ದು ಬೊಕ್ಕ ದೇರಳಕಟ್ಟೆಡು ಇಂಡಿಯನ್ ಆಯಿಲ್ ಪೆಟ್ರೋಲ್ ಪಂಪುಡು ಕ್ಲರ್ಕ್ ಆದ ಬೆನ್ಪುಣೆ ತೊಟ್ಟುಗು ಒಂದು ದಿನ ಬರವುನು ಡಿಗ್ರಿದ ಜಾಲು ಮುಟ್ಟ ಕನತು ಎತ್ತಾಯಿರು. ಒಂದು ಮೇರ್ನ ಬರವುದ ಪಜ್ಜೆ ಆಂಡ ಸೊರಲಕ್ಕಾಯಿ ಬಿರ್ಸೆದಿನ ಸುರೂತ ಸೊರತ ಅಜನೆ ಲಕ್ಕಿನ ಒಲ್ಪ ಕೆಂಡ ಪುರುಬಾಯಿಡೆ ಒಂಜಿನೇ ಕ್ಲಾಸ್ಡ್ ಕಲ್ಪುನಗನೆ ಪದ ಪಂಡಿನ ಬಿರ್ಸಿದಿ ಮೇರು. ಅವ್ವೇ ಸಾದಿ ದುಂಬರಿಯೊಂದು ಬರವು ಕಲ್ಪಾವುನ ಗುರುಕುಲೆ ಬೆರಿ ಬಲೊಟು ಪಿಯುಸಿ ಮುಟ್ಟಲ ಆ ಸ್ವರ ಒಲ್ಪಲ ಮಾಜಂದೆ ಬಿರ್ಸುದ ಸ್ವರ ಆದು ಕೇನೊಂದೇ ಬತ್ತಂಡು. ಆತಾಯಿ ಬೊಕ್ಕ ಹಳ್ಳಿದ ಪೊನ್ನು ಬಾಲೆನ ಸ್ವರ ಒಂತೆ ಕೇನುನ ಕಮ್ಮಿ ಆಡು. ಪೇಂಟೆದ ಜಾಲು ದೂರ ಆಯಿನೆಟ್ ಹಳ್ಳಿದ ಕೊಂಟುಗು ಏರ್ನಲ ಲೆಪ್ಪುದಾಂತೆ ಪೋನಗ ಸೊರ ಬಿರ್ಸಿದ್ದಿನ ಮೋನೆ ಒಂತೆ ಅಸ್ಕುದು ಪೋಂಡು. ಮನಿಪುಂದೆ ಕುಲ್ದಿ ರಾಗೋದ ಬುಲೆಕ್ ಕುಡರ ಸೊರತ ಜಾಲು ಒದಗಾಯಿ ಪದರಂಗಿತುದ ಕೂಟ ವಿನಯ್ ಕುಮಾರ್ ಅದ್ಯಪಾಡಿ ಮೇರ್ನ ಇಂಚರ ಕೂಟ ಪಂದು ಪೆರ್ಮೇಡು ಪನ್ಪೇರು. ಬಾಡುದಿತ್ತಿ ರಾಗೊದ ಮರ ತೆಗಲೆ ತೆಗಲೆ ಪಿಲ್ಲೆ ಬುಡ್ನಗ ಒಂಜೊಂಜೇ ಅವಕಾಸುಲು ನಡತಿಲೆಕಾನೆ ಮೇರ್ನ ಕಡೆಕ್ ಬತ್ತು ಸೇರಂಡು. ರಕ್ಷಿತ್ ನೀರ್ಮಾರ್ಗ ರಂಜು ಇಂಚ ಬೆರಿತಾಂಗುದ ಪುದರ್ನು ಮದಪ್ಪಂದೆ ಪನೊಂದು ಬಲಕೆದ ಜಾಲಡು ಪಿದಡಿ ತ್ರೀಕ್ಷಾ ಪನ್ಪಿ ಸೊರತ ಬಿರ್ಸೆದಿಗ್ ದುಂಬಗ್ ಸಾಲು ಸಾಲಾದು ಪದರಂಗೀತ ಆಲ್ಬಂ ಪದಕು ಸೊರ ಆಪಿ ಭಾಗ್ಯ ಒದಗದು ಬತ್ತಂಡು. ನೇಟು ಅಮರ್ನಾಥ್ ಪೂಪಾಡಿ ಕಲ್ಲು ಮೇರು ಅಚ್ಚರಗೋಡ್ಯಾಯಿನ ದೇವೆರೆ ಕಿನ್ನಿ ಪದಕು ಸೊರ ಆಯಿನ ತ್ರೀಕ್ಷಾ ಮಡ್ಯಾರ್ ಇನಿ ತುಳುವ ನೆಲೊಟು ದಿನ ನಿಚ್ಚೊ ಪಾತೆರುನ ದೇವೆರೆ ಕಿನ್ನಿ ಆದೆ ಮಾತೆರೆ ಉಡಲ್ಡು ಅಳಿದಾಂತೆ ಒರಿಯೇರು. ಲವ್ you ಚಿನ್ನ, ಕಡಲ್ದ ಉಡಲು, ಸಾರ ಆಸೆ, ಬ್ರಹ್ಮಶ್ರೀ, ಭಕ್ತಿ ಪುದೆ, ಎನ್ನ ಮನಸ್ಸು ಗೆಂದಿಯ, ದೇವೆರೆ ಕಿನ್ನಿ, ಪೊಸೋಡಿದ ಬುಲ್ಪು, ಪುಣ್ಯ ಶ್ರೀಮಲೆ, ಉಡಲ ಭಕ್ತಿ, ಕುಂಕುಮಾರ್ಚನೆ, ಪೂಪಿಂಗಾರ, ಬಂಗಾರು ಕಿನ್ನಿ, ಬಾಲ್ವೆದ ತುಡರು, ದೇವೆರೆ ಲೋಕದ ಬಿನ್ನೆದಿ, ದೇವಸ್ವರೂಪಿ ಅಮ್ಮ, ಮಗಲು, ಗೋಸೇವೋತ್ಸವ, ಬೀಬಿ ಲಚ್ಚಿಲ್ದ ಲಚ್ಚನದ ಲಕ್ಷ್ಮಿ ಇಂಚ ಒಂಜಾತು ಪದನು ಸ್ವರಮಾಲೆಡು ಕಟ್ಟದು ಮಾತೆರೆ ಕೈತಲು ಮುಟ್ಟಿನ ಸ್ವರ ಬಿರ್ಸಿದಿ ಮೇರು. ಸೊರತ ಹೆಚ್ಚಿಗೆ ಬರವುಡು ಸಂಧ್ಯಾ ಸತ್ಯನಾರಾಯಣ್ ಗುರು ಬಲೊಟು ಕ್ಲಾಸಿಕಲ್ ಮ್ಯೂಸಿಕ್ ಕಲ್ತೊಂದುಪ್ಪುನ ಈ ಸೊರ ಕಲತ ಬಿರ್ಸೆದಿ ಒರ್ತಿ ಮಲ್ಲಾದಿಗೆ ದಾಂತಿ ಪೂಮನಸದ ಬಲಕೆದ ಬಾಲೆ. ಪ್ರೀಕ್ಷಾ ನಮಸ್ತೆ. ನಮಸ್ತೆ ಮೇಡಮ್. ಯಾನ್ ಟೀಮ್ ಜೇನುಗೂಡುರ್ದು ರೇಷ್ಮಾ ಶೆಟ್ಟಿ ಗುರೂರು ಪಾತಿರೊಂದಿಲ್ಲೆ. ಪನ್ನೆ ಮ್ಯಾಮ್. ಟೀಮ್ ಜೇನುಗೂಡು ಆಯೋಜನೆ ಮಲ್ತಿನ ಹೊಸ ಕಾರ್ಯಕ್ರಮ ಬಿರ್ಸೆರೆ ಗೊಂಜಿ ಅರಸೊತ್ತಿಗೆದ ಗದ್ದಿಗೆ ಸಂಗೀತ ಕ್ಷೇತ್ರಡು ಬಾರಿ ಮಲ್ಲ ಪುಗರ್ ಪುಗರ್ತಿನ ಪಡೆಯೊಂದಿಪ್ಪುನ ಬಿರ್ಸೆದೀರು. ಈ ನಮ್ಮ ಗೂಡದ ಪೊರ್ಲ ಲೇಸದ ಸುರುತ್ತ ಬಿನ್ನೆದಿಯಾದ ಈರು ಗಟ್ಟಿಗೆ ಗದ್ದಿಗೆನು ಅಲಂಕಾರ ಮಲ್ತಾರೆ. ಐಕಾದ ಇರೆಗ್ ಸುರುಕಾದ ಉಡಲ್ ದಿಂಜಿ ಸೊಲ್ಮೆಲೆನು ಸಂದಾಯ್ತ ಮಲ್ತೊಂದಿಲ್ಲ. ಇರ್ನ ಸಂಗೀತದ ಸಾಧನದ ಪಿರೌದ ಒಂಜಾತ್ ವಿಚಾರಲೆನು ಇರ್ನ ಸ್ವರಟ್ಟೆ ತೆರಿಯೋಡು ಪನ್ಪಿನ ಇಚ್ಛೆ ನಮ್ಮ ಜೇನುಗೂಡದ. ಅಂಚಾದ ಇರೆಗ್ ಒಂಜಾತ್ ಪ್ರಶ್ನೆಲೆನ್ನು ಕೆನ್ನ ಒಟ್ಟಿಗೆ ಇರ್ನ ಉಡಲ್ದ ಪಾತೆರೆಗ್ ಒಂಜಾತ್ ಕೆಬಿ ಆವಡು ಎಂಕಲ ಕೆಬಿ ಆವೊಂದಿಲ್ಲ. ಯಾನಂತೆ ಪ್ರಶ್ನೆಲೆನ್ ಇರೆಗ್ ಕೇನೊಲ್ಯ ಕೇನ್ಲೆ. ಇರ್ನ ಸಾಧನೆದ ಪಿರೌದ ಕತೆ ದಾದೆ ಪನ್ಪರೆ? ಸಾಧನೆ ನನ ಮಂತಂದಲ್ಲ ಅತ್ತೆ ಅಂಡ ಎಂಕ್ ಎಲ್ಲಿಯೊರ್ದೆ ಪದ್ಯ ಪನ್ಪುನ ಪಂಡ ಮಸ್ತ್ ಇಷ್ಟ ಎಂಕ್ ಎಲ್ಲಿಯೊರ್ದೆ. ಅಮ್ಮ ರೇಡಿಯೋ ಕೆಬಿ ಕೊರ್ನಾಗ ಆ ಪದ್ಯಲೆನ್ ಮಾತ ಕಲ್ಪುನು ಐನ್ ಮಾತ ಪನ್ಪುನು ಅಂಚದ ಅಂಗನವಾಡಿ ಪೂರ ಅಂಚ ಪದ್ಯ ಪನೊಂದಿತ್ತೆ. ಐದ ಒಂಜನೇ ಕ್ಲಾಸ್ ಸೇರಿ ಬೊಕ್ಕ ಮಾತ ಸ್ಕೂಲ್ ಉಂಟ ಟೀಚರ್ ನಕಲ್ ಸಪೋರ್ಟ್ ಮಲ್ಪೆರೆ. ಅಂಚನೆ ಪ್ರತಿಭಾ ಕಾರಂಜಿ ಐಕ್ ನೆಕ್ ಹೈಸ್ಕೂಲ್ ಹುಡುಗು ಬೊಕ್ಕ PUC ಮುಟ್ಟಲ್ಲ ಸಾಧಾರಣ ಡಿಗ್ರಿ ಇಡುಪುನಲ್ಲ ಪದ್ಯಕ್ಕೆ ಎಡ್ಡೆ ಸಪೋರ್ಟ್ ಕೊರ್ದಿತ್ತೇರು ಟೀಚರ್ಸ್ ನಕಲ್ ಮಾತ. ಆ ಸಪೋರ್ಟ್ ಇತ್ತ ಸದ್ಯಗು ಒಂಜಿ ದೇವರ ಕಿನ್ನಿಂದ ಸಾಂಗ್ ಪಂಡಿ ಬೊಕ್ಕ ಒಂಜಿ 4 ಜನಕ್ಕೆ ತೆರಿಯೊಂದುಲ್ಲೆ ಆತೆ. ಎಂಕ್ ಜಾಸ್ತಿ ಅವಕಾಶ ತಿಕ್ಕದಿಜ್ಜಂಡ್ ಪಂಡ ಡಿಗ್ರಿ ಮುಟ್ಟ ಆತ ಉಂದು ಇಜ್ಜಂಡ್ ಎಂಕ್ ಸಾಂಗ್ ದನೆ ಕ್ಯಾಂಪ್ ಪೋಂಜಂಡ್ ಪಂಡ ಇಂಚ ಆರ್ಕೆಸ್ಟ್ರಾ ಆವಡ್ ಆಲ್ಬಮ್ ಸಾಂಗ್ಸ್ ದನೆಕ್ ಆವಡ್ ಪೋಂದಿಜ್ಜಂಡ್ ಪಂಡ ಚಾನ್ಸ್ ತಿಕ್ಕಿಜೆ ಎಂಕ್ ಅವಕಾಶ ತಿಕ್ಕದಿಜ್ಜಂಡ್. ದೇವರ ಕಿನ್ನಿ ಪನ್ಪುನ ಪದ್ಯ ಇರೆಗೊಂಜಿ ಪೊರ್ಲುದ ವೇದಿಕೆಯನ್ನು ಕೊಣತ್ಕೊರ್ಲು ಪನ್ಪರೀರು. ಮತ್ತೆ ಎನ್ನ ಪ್ರಶ್ನೆ ಉಂಡು ಇರೆಗ್, ಸಂಗೀತ ಕ್ಷೇತ್ರ ಇರೆಗ್ ಖುಷಿ ಕೊರ್ತುಂಡೆ? ಖಂಡಿತ ಖುಷಿ ಕೊರ್ತುಂಡೆ. ಪಂಡ ಎಂಕ್ ಆಸೆ ಇತ್ತಿನೇ ಸಂಗೀತ ಕ್ಷೇತ್ರ ಒಂಜಿ ಪುದರ್ ಮಲ್ಪೊಡು ಒಂದು ಬುದ್ಧಿ ತೆರಿನೆರ್ದು ಬೊಕ್ಕ ಎಂಕ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಆಲ್ಬಮ್ ಸಾಂಗ್ ಅನ್ಲ ಪನೊಡು ಬಾರಿ ಆಸೆ ಇತ್ತಂಡ್. ಅಂಚಿನವಳು ಲವ್ you ಚಿನ್ನ ಅಂದ first album song Ranju ಮುಡಿಪು ಪನ್ಪುನಾರೆ ನನ್ನ ನಿಜವಾದ ಈ ಫೀಲ್ಡ್ ಗೆ ಎಂಕ ಕಂತೀನಿ ರಂಜು ಮುಡಿಪು ಒಂದು ಆಲ್ಬಮ್ ಸಾಂಗ್. ಐಡ್ದು ಬೊಕ್ಕ ಮೂಜಿ ಸಾಂಗ್ ಇಂಚನೆ ಪೋದು ನೆಕ್ಸ್ಟ್ ಅಮರಣ್ಣನ ಲಿರಿಕ್ಸ್ ಅಮರ್ನಾಥ್ ಪೂಪಾಡಿಕಲ್ ಅಂದ್ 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 ದೇವರ ಕಿನ್ನಿ ಒಂಜಿ ಅವ ಯಾನಾರ್ನ ಸಾಂಗ್ ಅರ್ನ ಲಿರಿಕ್ಸ್ ಮೂಜನೆ ಸಲ ಸ್ವರ ಕೊರ್ಪುನು. ಆ ದೇವರ ಕಿನ್ನಿ ಸಾಂಗ್ ಎಂಕಲು ಇಂಚನೆ ನಾರ್ಮಲ್ ಆದ ಇಂಚ ಎಂಕುಲು ಎಲ್ಲಿ ಎಂಕಲ್ನ ಮಟ್ಟಡ್ ಒಂಜಿ ಆಲ್ಬಮ್ ಸಾಂಗ್ ಜನಕುಲು ಮುಟ್ಟುಲಾಕ ಲಿರಿಕ್ಸ್ ಬರೆಯೊಂದಿತ್ತೇರಾರು ಎಂಕಲ್ನ ಮಟ್ಟಡ್ ಒಂಜಿ ಮಂತೊಂದಿತ್ತ ಇಂದಲ್ಲ ಮಸ್ತ್ ಗ್ರ್ಯಾಂಡ್ ಅದು ಅಂಚದಲ್ಲ ಇಜ್ಜಾನ್ ಅಂಚ ಎಲ್ಲೆಲ್ಲಿ ಎಡಿಟಿಂಗ್ ಅಂಚ ಒಂಜಿ ಸಾಂಗ್ ಜಸ್ಟ್ ಬುಡೊಂದಿತ್ತೀನಿ. ಅಂಚನೆ ಒಂದು ಸಾಂಗ್ ಅಂಚನೆ ಉಪ್ಪು ಅಂಡ ಈ ದೇವರ ಕಿನ್ನಿ ಒಂಜಿ ರಡ್ಡ್ ದಿನ ಗೊತ್ತಾಯ್ಜಿ. ನೆಕ್ಸ್ಟ್ ಬೊಕ್ಕ ಬೊಕ್ಕ ಬಲ್ತಿನ ಒಂದು ತೂನಾಗ ಎನ್ನಿದೆ ಇಜ್ಜಾನು ಮಕ್ಕ ಎನ್ನಿದೆ ಇಜ್ಜಾನು ಖುಷಿನಿ ಕೊರ್ತನ ಒಂಜಿ ಪದ ಅಂದ್ ಪನೊಲಿ. ಈರು ಪಂತನರಿಗೆ ಖುಷಿ ಕೊರ್ಪುಂಡ ಕೇನ್ನಗಲೇಗು ಬೊಕ್ಕಲಾತು ಒಂಜಾತ್ ಖುಷಿ ಮಸ್ತ್ ಕೊರ್ತುಣು. ಆ ಪದ ಬರೆತಿನ ರಚನೆಲ ಬಾರಿ ಪೊರ್ಲುಂಡು ಪಂತಿನ ಈರ್ನ ಸ್ವರಲ ಮಸ್ತ್ ಪೊರ್ಲ ಗಂಟದ ಸ್ವರ. ಇತೆಯನ್ನ ಕುಡೊಂಜಿ ಪ್ರಶ್ನೆ ಇರೆಗ್, ಈ ಬಲಕೆದ ಜಾಲಿಡ್ ಇರೆಗ್ ಮದಪರ ಒಂದಿನ ಒಂಜಿ ಸೀತೆ ಸಂಗತಿ ಪಂಡ ಓವೇನ ನೆನಪು ಮನ್ಪರೀರು? ಚೀಪ ಸಂಗತಿ ಪಂಡ ದೇವರ ಕಿನ್ನಿ ಸಾಂಗ್ ನೆನಪು ಮನ್ಪೊಲಿ ಅವೇನೆ ನೆನಪು ಮಲ್ತೊನ್ನಾರು. ಅಂಚಾನ ಕುಡೊಂಜಿ ಪ್ರಶ್ನೆ ಉಂಡು ಇರೆಗ್, ಇರೆಗ್ ಮದತ್ ಪೋವಂದಿ ಕೈಪೆ ಸಂಗತಿ ಓವಂಡಲ ಇರ್ನ ಸಂಗೀತದ ಜಾಲಡಿತ್ತಂಡ ಅವು ಓವೇನೆಂದು ಪನ್ಪರೀರು? ಸಂಗೀತದ ಜಾಲ್ಡ್ ಅಂಚಿನ ಕೈಪ ಸಂಗತಿಯಿಂದಲ ಆತೊಂದು ಆತಜಿ. ಅಂಡ ಕೆಲವು ದುಂಬು ಯಾನು ಎಲ್ಲಿಯರ್ದಿಂಚ ಒಂಜಿ ಎಲ್ಲಿ ಅಂದ್ರೆ ಒಂದ್ ಸಾಧಾರಣ ಆಲ್ಬಮ್ ಸಾಂಗ್ ಮಾತೇರ್ಲ ಪನೊಂದು ಉಪ್ಪುನಾಗ ಎನ್ನ ವಾಯ್ಸ್ ಒಂಜಿ ಒಂಜಿ ಏರ್ಲ ಚಾನ್ಸ್ ಕೊರ್ಪುಜೆರತ. ಎಂಕಲ್ ಪಂಡ ಇಂಚಿ ಮಡ್ಯಾರ್ದಕುಲು ಎಂಕ್ಲ ಅಂಚಿ ಕುಡ್ಲ ಅಂಚಿ ಪೂರ ಟಚ್ ಇಜ್ಜಿ ಕೋಪ ಕಮ್ಮಿ. ಅಂಡ್ ಎಲ್ಲಿಯರ್ದಿಂಚಲ ಸಂಗೀತ ಕಲ್ತುದುಜಿ ಎಂಕುಲು ಬೊಕ್ಕ ಐಕ್ ಮಾತ ಲೆತೊಂದು ಉಪ್ಪುನಾತ ಸೌಕರ್ಯ ಪೂರ ದಾಲ ಇಜ್ಜಾನ್. ಅಂಚಾದ್ ಯಾನ್ ಇಂಚಿ ಸಂಗೀತ ಕಲ್ತೊಂದುಲ್ಲೆ ಆತೆ ಅವ್ ಎಲ್ಲಿಯರ್ದಿಂಚಲ ಯಾನ್ ಕಲ್ಪೊಡಿತ್ತುಂದು ಪನ್ಪುನ ಬೇಜಾರುಂಡು ಒಂಜಿ ಬೇಜಾರುಂಡು. ಅಂಡ ಎಲ್ಲಿಯರ್ದಿಂಚ ಅವಕಾಶ ವಂಚಿತ ಆಯರ್ಂದ ಅಂಡಲ ಇತ್ತೆ ಇದನ್ನು ಕೈ ಪತ್ತದ ಮಾನವನ ಸಂಗೀತ ಕ್ಷೇತ್ರ ಇರೆಗ್ ನನಲ ಒಂಜಾತ್ರೆ ಬದುಕದ ಬುಲ್ಪುನು ಕೊರಡ ಪನ್ಪುನ ಶುಭ ಹಾರೈಕೆ ಅಂಕಲ್ನ. ಇರ್ನ ಜೀವನದ ಮದಪಂದಿನ ಒಂಜಿ ಬೆರಿಬಲತ ವ್ಯಕ್ತಿ ಪಂಡ ಸುರು ಎರ್ನ ಪುದರ್ ಪನ್ಪರೀರು? ಒಂಜಿ ವ್ಯಕ್ತಿಯಿಂದ ಪಂಡ್ರೆ ಪೂಜೆ ಸುರುಕು ಅಪ್ಪೆ ಅಮ್ಮೆ ಉಲ್ಲೇರು ಐರ್ದ ಬೊಕ್ಕ ಎನ್ನ ಫ್ಯಾಮಿಲಿ ಎನ್ನ ಅಣ್ಣನ ಅಕ್ಲಾವಡ್ ದೊಡ್ಡಮ್ಮನ ಅಕಲ್ ಮಾತ ಪಂಡ ಒಂಜಿ ಪದ್ಯ ಪಂಡ್ರೆ ಅನ್ಪಿದೆ ಪೋಪೆ ಆಯ್ಕ್ ಒಂಜಿ ದಾಲ ಪನ್ಪುನ ಆವಡ್ ಅವು ದಾಲ ಇಜ್ಜಿ ಒಂಜಿ ಸಪೋರ್ಟ್ ಮನ್ಪುವೆರ್ ಪೋಲೆಂದ್. ಬೊಕ್ಕ ಬೇರೆ ಎಂಕ್ ಸುರು ಪದ್ಯ ಪಂಡ್ರೆ ಚಾನ್ಸ್ ಕೊರ್ನಾರ್ ಆಲ್ಬಮ್ ಸಾಂಗ್ ರಂಜು ಅನ್ನೆ ರಂಜು ಮುಡಿಪು. ಬೊಕ್ಕ ರಂಜು ಮುಡಿಪುನ ಗುರ್ತ ಮನ್ಪೈನಾರ್ ರಕ್ಷಿತ್ ನೀರ್ಮಾರ್ಗ ಅಂದುಲ್ಲೇರ್. ಮುಕುಲ್ ರಡ್ಡ್ ಜನ ಎಂಕ್ ಸ್ಟಾರ್ಟಿಂಗ್ ಆಲ್ಬಮ್ ಸಾಂಗ್ ದ ಫೀಲ್ಡ್ ಗ್ ಒಂಜಿ ಸಾಂಗ್ ಒಂಜಿ ಸಾಂಗ್ ಪಂದ್ ತುಲೆ ಇರೆಗ್ ಎಂಕ್ ಆಸೆ ಇತ್ತೇನೆ ಯಾನ್ ಪನೊಂದೆತ್ತೆ ನನ್ನಡ ಆರ್ಡ ರಕ್ಷಿತ್ ಅನ್ನಾಡ ಒಂಜಾನ್ಲ ಪನೊಡನ್ನ ಐಕ್ ರಂಜು ನಿಂಚೆನ್ ಚೊಲ್ಲಿ ಆಡ ಒಂಜಿ ಸಾಂಗ್ ಪಂದ್ ತೂಕ ಟ್ರೈ ಮನ್ಪುಗ ಅಂದ್ ಆರ್ ಪಂದಿತ್ತೆರ್. ಆರ್ ಅಪ್ಪಗನೆ ಒತ್ತೊಂದಿನ ಅವು ಗ್ರೇಟ್ ರಂಜನ್ನೆ ಪಂಡ ಅರೆಗೆ ಯಾನ್ ಏರಿಂದೆ ಗೊತ್ತಿಜ್ಜಾನ್ ಏರ್ನ ವಾಯ್ಸ್ ಎಂಚುಂಡು ದಾಲ ಕೇಂದಿಜೆರ್. ಬಲೆ ರೆಕಾರ್ಡಿಂಗ್ ಬೊಕ್ಕ ಆರ್ನ ಟೀಮ್ ಇತ್ತೆ ರೆಕಾರ್ಡಿಂಗ್ ಮಂತಿನಾರ ಆವಡ್ ಶಮೀರ್ ಮುಡಿಪು ಅಕುಲು ಮಾತ ಮಸ್ತ್ ಸಪೋರ್ಟ್ ಉಲ್ಲೆರ್ ಆರ್ನ ಫ್ರೆಂಡ್ಸ್ ನಕುಲು. ಅಂಚ ಅಂಚ ಅರೇನ್ ಒಂಜಿ ಸುರು ನೆಂತೊನ್ನು ಅರೆನ್ಲ ರಕ್ಷಿತ್ ನೀರ್ಮಾರ್ಗ. ಬೊಕ್ಕ ಸ್ಟೆಪ್ ಬೈ ಸ್ಟೆಪ್ ಎನ್ನ ಬೇಲೆದಲ್ಪ ಆವಡ್ ಎನ್ನ ಮ್ಯಾನೇಜರ್ ಉಲ್ಲೆರ್ ಆರು ಎಂಗಿತ್ ಸಡನ್ ಒಂಜಿ ರೆಕಾರ್ಡಿಂಗ್ ಮನ್ಪೊಡು ಈ ಪೊರ್ತು ಪೋಡು ನಂಡ ಐಕ್ ಬುಡೊಂದಿತ್ತೆರ್ ಅಕುಲು ಅವಕಾಶ ಮಂತು ಕೊರ್ತೆರ್ ಸುಮಾರು. ಅಂಚ ಬೊಕ್ಕ ಎಂಕ್ ದುಂಬುರ್ದಿಂಚಲ ಆಶೀರ್ವಾದ ಮಂತೊಂದು ಎನ್ನ ಟೀಚರ್ಸ್ ನಕುಲು ಈ ನೀನ್ ಹೋಗು ಅಂಚ ಸಂಗೀತ ಕ್ಲಾಸಿಗೆ ಹೋಗು ಒಳ್ಳೇದಾಗ್ತದೆ ಮಸ್ತ್ ಬೆರಿ ಬಲ ಕೊಡ್ತೇವೆ. ಬೊಕ್ಕ ರೀಸೆಂಟ್ ಆದ್ ಎಂಕ್ ಏನ್ ಮದ್ಮೆ ಆರ್ಲ ಅಂಚೆನೆ ಆರ್ ಮಸ್ತ್ ಸಪೋರ್ಟ್ ಉಲ್ಲೆರ್ ಇತ್ತಲ್ಲ ನನ್ನ ಬೊಕ್ಕಗ್ಲ ಅವೇ ಸಪೋರ್ಟ್ ಕೊರ್ಪೇರು. ಜೀವನದ ಉದ್ದೋಗ್ಲ ಇರ್ನ ಸಂಗೀತ ಪಯಣಗ್ ಒಂಜಾತ್ ಜನ ಅವಕಾಶ ಕೊರೊಂದು ಬೈದಿರಿ. ನನಲ ದುಂಬುಗು ಇರೆಗ್ ಮಸ್ತ್ ಅವಕಾಶ ಈ ಪುದರ್ಲೆಡ್ ಕೆಲವು ಈ ಪುದರ್ಲೆಡ್ ಎಂಕ್ ಒಲ್ಲ ತತ್ತದು ಪೋದುಪ್ಪೆರ್ಲಾರು ಮಾತೆರ್ಲ ಸಪೋರ್ಟ್ ಕೊಡ್ತೇವೆ ಏರ್ಲ ನಾನು ಒಯ್ತು ಒಟ್ಟಾರೆ ಪಣಬಿಡು ಪಂಡ ಇರೆಗ್ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರ್ಲ ಸಹಾಯ ಮಲ್ತಿನಗಲ ಇದು ಮನಸ್ಸು ಜೀವೊಂದರೆ. ಇರೆಗೂ ಕೂಡ ಒಂಜಿ ಕಡೇತ ಎನ್ನ ಪ್ರಶ್ನೆ ದಾದಕೇಂಡ ಸಂಗೀತ ಕ್ಷೇತ್ರದ ದುಂಬುದ ಸಾಧನೆ ದಾದ ಇರ್ನ ಕನ ಉಂಡು ಸಂಗೀತ ಕ್ಷೇತ್ರದ ಎಂಚಿನ ಸಾಧನೆ ಮಲ್ಪಡು ಪನ್ಪುನ ಕನ ದಿಯೊಂದರೆ. ಸಂಗೀತ ಕ್ಷೇತ್ರೋಡು ಅವಕಾಶ ತಿಕ್ಕೊಡು ನಾನಲ್ಲ ಒಂಜಿ ಎಡ್ಡೆ ಸಾಧನೆ ಮಲ್ಪೊಡು ಇಲ್ಲ ಎಂಕ್ ಮನಸ್ ಮಸ್ತ್ ಆಸೆ ಉಂಡು. ಒಂಜಿ ಕನ್ನಡ ಸಾಂಗ್ ಅತ್ತನ ಒಂಜಿ ಒಂಜಿ ಫಿಲ್ಮ್ ಒಟ್ರಾಸಿ ಫಿಲ್ಮ್ ಒಂಜಿ ಪ್ಲೇ ಬ್ಯಾಕ್ ಸಿಂಗಿಂಗ್ ಮನ್ಪೊಡು ಒಂಜಿ ಒಂಜಿ ಅನ್ಲ ಮನ್ಪೊಡು ಆಸೆ. ಬೊಕ್ಕ ಅವೇ ಇಂಚ ನಾನು ದುಂಬಗ್ಲ ಎಡ್ಡೆ ಪುದರ್ ಪಡೆಯೊಂದು ಪೋಡು ಎಡ್ಡೆ ಎಡ್ಡೆ ಅಂತ ತಿಕ್ಕೋಡು ಇತ್ತೆ ನಮ್ಮ ಜಸ್ಟ್ ಒಂಜಿ ಸ್ಟೆಪ್ ದಿಯೊಂದುಲ್ಲ ಅಂಚ ನನ್ನ ದುಂಬಗ್ಲ ಅವೇ ಸ್ಟೆಪ್ ದೇವೇರ್ ಎತ್ತಾವೊಂದು ಪೋಡು. ಓಕೆ ಎನ್ನ ಪಪ್ಪ ಅಮ್ಮನ ನಾಲ್ ಜನ ಎನ್ನ ಪುದರ್ ಪಂದ್ ಪನ್ನೋಡುವ ಮೊದಲ ಮಗಲ ಅಲ್ಲ ಅಂಚ ಅವೊಂಜಿ ಆಸೆ. ಒಂದು ಬಾರಿ ಮಲ್ಲ ಪೊಣ್ಣು ಜೋಕುಲ್ನ ಆಸೆ ಅಂದ್ ಪನ್ನೊಲಿ ದಾಯ ಪಂಡ ಪಪ್ಪ ಅಮ್ಮ ಎಂಕಲ್ನ ಸಾಧನೆ ದಾದಾಗಲು ಖುಷಿ ಪಡೆಯುವ ಮಲ್ಲ ಮನಸ್ಥಿತಿ ಇರಡ ಉಂಡು. ಖಂಡಿತವಾದ್ಲ ಐಕ್ ಈರ ನಂಬಿನಂಚಿನ ದೈವ ದೇವರ ಅನುಗ್ರಹ ಮಲ್ತು ಕೊರ್ಪೇರು ಪನ್ಪು ನಂಚಿನ ಮನಸ್ಥಿತಿ ಎಂಕಲೆಡಲ ಉಂಡು. ಖಂಡಿತ ಇರ ನಂಬಿನ ದೈವ ದೇವರಿಗ ಆ ಲೆಕ್ಕಡು ಅನುಗ್ರಹನ ಮಲ್ಪಡ ಪನ್ಪುನ ಶುಭ ಹಾರೈಕೆ ಎಂಕಲ್ನ ಟೀಮು ಜೇನು ಗೂಡುದನ. ಬಡಪತ್ತನೆ ಕಡತುದುಂತುದು ಸಾಧನೆದ ನಿಲೆಟ್ ಸೊರಕು ರಾಗುನು ಸೇರ ಒಂದು ಇನಿಕಾನಗ ತುಳುನಾಡೊರ್ಮೆ ಮಲ್ಲ ಮಟ್ಟದ ಅಭಿಮಾನಿಲೆ ದಂಡದ ನಡುಟ್ಟು ಮೆನ್ಕು ತೋಜುನಾರೆ ತ್ರೀಕ್ಷಾ ಮಡ್ಯಾರ್ ಮೇರ್ನ ಬಲಕೆದ ಪಜ್ಜೆಗೆ ಒಲಿದು ಬತ್ತಿ ಮಾನಾದಿಗೆಲು ವಂಚಾತ್ ಅಂಡ ಈ ಸೊರಕು ನನಾತ್ ತಮ್ಮನ ಬಲ್ಮನ ಒದಗದು ಬರಡನ್ಪಿ ಅಂಗು ಆಸೆ ಎಂಕ್ಲೆನವು. ಇರೆನ ಬಲಕೆದ ನಡಕೆ ನನಾತ್ ದೂರಗು ಎತ್ತಡು. ಸಂಗೀತ ಲೋಕೊಡೊಂಜಿ ತುಳುವ ಜಾಲದ ಪೊಸಕುರ್ಲೆ ತ್ರೀಕ್ಷಾ ಮಡ್ಯಾರು ಪನ್ಪಿ ಪುದರು ಅಳಿಯಂದಿ ಪುದರಾದ ಉರಿವುನ ಯೋಗ ಭಾಗ್ಯನು ತುಳುನಾಡ ಸತ್ಯುಲು ಕೊರಡು. ತನ್ನ ಸಾಧನೆದ ಕಲುಕು ಬೆರಿನೆರೆಲಾಪಿ ಜಕ್ಕಟ್ಟು ಜವನ್ಯ ವಿಶ್ವಾಸ್ ಮೇರ್ನೊಟ್ಟು ಗುರು ಹಿರಿಯಕ್ಲೆ ಪಾತೆರೊಕ್ಕತೆಟ್ಟು ನಿಶ್ಚಯದ ದೊಂಪಡು ಒಂಜಾದು ಬೇಗೊಡು ಮದ್ಮೆದ ಗೌಜಿದ ಪರ್ಬದ ದಿನೊತ್ತ ಅಟ್ಟನೆಡುಪ್ಪುನ ನಿಕ್ಲೇರ್ವೆರೆ ಬದುಕು ಬಂಗಾರದ ಕರಜನ ಆವಡು ಪಂದು ಎಡ್ಡೆಪ್ಪುದ ನುಡಿಸೇಸೆ ಬಿರ್ಕೊಂದು ಇನಿತ ಬಿರ್ಸೆರೆ ಜಾಲದ ಬಲಕೆದ ಉಜ್ಜಾಲ್ಡು ಇರೆನ ಕುಲ್ಲಾದು ಮಾನಾವೊಂದುಲ್ಲ. ದುಂಬುದ ಎಸಲ್ಡು ಬಲಕೆದ ಪಸಲ ಬುಡ್ಪಾಯಿ ಬಿರ್ಸೆರು ಏರು ಪಂದು ತೆರಿಯೊಡತೆ ಕಾತೊಂದುಪ್ಪುಲೆ.